Hi Robert family, after long time ಮಸ್ತ್ ದಿನ ಆಂಡ್ ವೀಡಿಯೋಸ್ ಬರಂದೆ ಅರೌಂಡ್ 2 ವೀಕ್ಸ್ ಕ್ರಾಸ್ ಆದಿಪ್ಪು ಎನ್ನ ವೀಡಿಯೋಸ್ ಬರಂದೆ. ಸೊ ಮೇನ್ ರೀಸನ್ ದಾದ ಪಂಡ ಎಂಕ್ಲ ರಾಜಗ್ಲಂತೆ ಹುಷಾರಿತ್ತಜಿ ರಾಜರೆಗ್ ಮೈಗ್ರೇನ್ ದ ಪ್ರಾಬ್ಲಮ್ ಆಂಡ ಎಂಕೊಂತೆ ಈ ದಾದನ್ಪಿರು ಗ್ಯಾಸ್ಟ್ರಿಕ್ ದ ಪ್ರಾಬ್ಲಮ್ ಪೂರ ಶುರುವಾದಿತ್ತಂಡು. ಸೊ ಬ್ರೀದ್ ಮನ್ಪರ ಪೂರ ಕರೆಕ್ಟ್ ಆದ ಆ ಒಂದು ಇಜ್ಜಾಂಡ್ ರಡ್ಡ್ ಜನಕ್ಲ ಹುಷಾರಿತ್ತಜಿ ಅಂಚ ಆದ್ ಈತ ದಿನ ವೀಡಿಯೋಸ್ ಡಿಲೇ ಆಂಡ್. ಸೊ ಸಾರಿ ತುಕ ನನ ಕಂಟಿನ್ಯೂ ಆವೊಂದು ಉಪ್ಪುಂಡು ವೀಡಿಯೋ. ಅಂಚನೆ ಒಂಜಿ ಮೇಟ್ ವ್ಯೂಲ ಪೋವೊಂದು ಇಜ್ಜಿ ಅವೆಲ್ಲ ತೂದು ಒರ ಒಂಥರ ಅಪ್ಸೆಟ್ ಆವೊಂದು ಉಪ್ಪುಂಡು. ದಾಯೆಗ್ ಈತ ಮತ್ತ ಟಿಪ್ಸ್ ಕೊರಂಡಲ್ಲ ನಮ್ಮ ಮೇಯ್ನ್ ಆದ್ ಶೇರ್ ಆವೊಂದು ಇಜ್ಜಿ ವೀಡಿಯೋ ಅಂಚನೆ ವ್ಯೂಲ ಬರೊಂದಿಜ್ಜಿ. ಸೊ ಉಂದೆನ್ ಪೂರ ತೂನಗ ಕೆಲವರ ಎನ್ನುಂಡು ಬ್ಲಾಗ್ನ ಸ್ಟಾಪ್ ಮಂತುದು ಬುಡ್ಕ ಪೂರ ಪಂದ್ ಎನ್ನುಂಡು. ಬಟ್ ಕೆಲವೇರು ನಮಕ್ ಪರ್ಸನಲ್ ಆದ್ ಮೆಸೇಜ್ ಮಂತ್ನಾಗ ಅಕ್ಕ ಅವು ಒಂಜಿ ಟಿಪ್ ಕೊರ್ಲೆ ಒಂದು ಟಿಪ್ ಕೊರ್ಲೆ ಪೂರ ಪನ್ನಾಗ ಕೂಡ ಸ್ಟಾರ್ಟ್ ಮನ್ಪುಂಗಂದು ಆಪುಂಡು ವೀಡಿಯೋಸ್ನ. ತುಕ ವ್ಯೂ ಆಯ್ತಾತೆಗೆ ಪೋಪುಂಡು ನಿಕಲ್ನ ಸಪೋರ್ಟ್ ಬೋಡು ಆಯ್ನಾತ್ ನಿಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಪೂರ ನಮ್ಮನ ವೀಡಿಯೋನ ಶೇರ್ ಮನ್ಪ್ಲೆ ಅಂಚನೆ ನಮ್ಮ ಕೊರೊಂದು ಪುನಃ ಫುಡ್ಡುನ್ಲಾ ಪನ್ಲೆ. ಸೊ ಸಪೋರ್ಟ್ ಉಪ್ಪಡ್ ಗೈಸ್. ಈತೇನ್ ಪನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪುಗತೆ. ಇತ್ತೆ ಮಧ್ಯಾಹ್ನ ಅವ್ನು ಬರ್ತೇನೆ ಗೈಸ್. ಸಾನ್ವಿ ಇತ್ತೆ ಜಸ್ಟ್ ಜತ್ತಿನ ಹತ್ರ. ಸೊ ಎಂಕ್ ಹುಷಾರಿದ್ದಿದ್ದಲ್ಲ ಆ ತಲೆಗೆ ಹುಷಾರಿದ್ದಿದ್ದಲ್ಲ ಅಲ್ಲಿ ಜಾಸ್ತಿ ಅದು ಅಂಟು ನೀ ಅಂಚಾದ್ ಜೆಪ್ಪರ್ಲಕ್ಕೆ ಏನು ಅಂತುಜಿ ಒಂಜಿ ಮೇಟ್ ಬರ್ಸಲ್ಲ ಬತ್ತಿತ್ತನ್ ಕೋಡೆ ನೈಟ್ ಪವರ್ಲ ಎತ್ತಿಜಿ ನಿದ್ರಲ ಎತ್ತಿಜಿ ಅಂಚಾದ್ ಇತ್ತೆ ಒಂಜಿ ಪತ್ತೊಂಜೆರೆಕ್ ಜಿತ್ತೇರು ಅಂಚಾದ್ ಏನಿತ್ತೆ ವ್ಲಾಗನ್ನು ಸ್ಟಾರ್ಟ್ ಮಂತೆ. ನಾನು ಇತ್ತೆ ಮೆತ್ತದ ಮರ್ದಗ್ ರೆಡಿ ಮನ್ಪರಿಂಡು ಅಂದೆ ಪಂಡ ಎಲ್ಲೆ ಉಂಡು ಅರ್ಜೆಂಟ್ ಆರ್ಡ್ರು ಅಂಚನೆ ಸಿರ್ಲಾಗ್ ರೆಡಿ ಮನ್ಪರಿಂಡು ಅಮ್ಮ ಒಂಚೂರು ಪಿದಯ ಪೋತೇರು ಅಂಚಾದ್ ಅರೆಗ್ ಆರ್ ಬರೋಡ್ ದುಂಬು ಪೂರೆನ್ಲ ಪ್ರಿಪೇರ್ ಮಂತ್ ರೆಡಿ ಮಂತ್ ದೀ ಓಡು ಸಿರ್ಲಾಕ್ ಮಾತ ರೆಡಿ ಮಂತ್ ದೀದಾಂಡ್ ಅಮ್ಮ ನನ್ನ ಬತ್ತದ ಪೊತ್ಪೊಡಾತೆ. ಸೊ ಇತ್ತೆ ಮೀನು ಮಂತೊಂದುಲ್ಲೆ ತೂವೊಂದು ಪರ್ನಿಕಲು ಸಾನ್ವಿ ಜೈದಿರತ್ತೆ ಇಜಿನೊಂಜಿ ಆರ್ ಮೀನ್ದ ದೊಡ್ಡ ನೊಟ್ಟುಗು ಸಾನ್ವಿ ನೊಟ್ಟುಗು ಅಂತ ಕೆಲವು ಬೇಲೆತ್ತಂಡು ಮೀನನ್ ಪೂರ ಪತ್ತೊಂದು ಅಂಚಿಂಚಿ ಪೊಪ್ಪಿನ ಪೂರ ಬೇಲೆತ್ತಂಡು ಸಾನ್ವಿಗೆ. ಬಟ್ ಆರ್ ಒಂಚೂರು ಇನ್ನು ಲೇಟ್ ಬತ್ತೀರ ಅಂಚ ಸಾನ್ವಿ ಬೇಗ ಜೈದಿರತ್ತೆ ಅಂಚ ಧ್ಯಾನನ ಆಯ್ತಾ ಬೇಲೆನ್ ಪೂರ ಮುಗಿತೊಂದುಲ್ಲೆ ಮೂಲು. ಎಂಗಲ ಸಾನ್ ಬಾಬಾ ಲಕ್ಕಿ ಸಾನ್ವಿ ಹಾಯ್ ಮಲ್ಪ್ಲೆ ಸಾನ್ವಿ ಹಾಯ್. ಎಂಗಲ ಸಾನ್ವಿ ಒಂಜಿ ಗಟ್ಟಿ ನಿದ್ರೆ ಅದು ಲಕ್ಕಿ ಇರ್ತಲೆ ಮಾಮ್ಸ್ ಕಿಚನ್ಗೆ ಬರ್ತಾ ರಾಜರು ಮುಗುಲ್ದೇರು ತುಲೆ ರಾಜರು ದಾದನ ಬರೆಯೊಂದುಲ್ಲೇರು ರಾಜರೇ ರಾಜರು ದಾದನ ಬರೆಯೊಂದುಲ್ಲೇರ್ತಲೆ ದಾದ ರಾಜರು ಬರೆಬಿನಿ ದಾದ ಬರೆಬಿನಿ ಅವ್ಲು ಬಿರೋಡು ಗ್ರೈಂಡರ್ the sound ಏನೊಂದು ಪ್ಲಾನಿಂಗ್ ಒಂದು ಆಯ್ತಾ ರೀಸನ್ ಲ ಪಂಡೆ ಅನ್ನ ನಮ್ಮ ದಾಯಗ ವ್ಲಾಗ್ ತೋರ್ತು ಮಂತಿಜ ರೆಡ್ ವಾರ ಕ್ರಾಸ್ ಆಂಡ್ ಅಂದ್ ಒಂಜಿ 4 ದಿನ ರಾಜರಿಗೆ ಮೈಗ್ರೇನ್ the problem. So ಬರ್ಸ ಸ್ಟಾರ್ಟ್ ಆನಗ ಒಂಜಿ ಜಿನ್ನಲ್ಲ ಮುಂಗೆ ಮುಡ್ಲಕ ಕಳವಂ ಬತ್ತಿಲಕ ಅಂದ್ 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 ಎಂಗಲ ಸಾನಿ ಲಂಚನೆ ಎಂಕಲ್ ರಡ್ಡ್ ಜನನೆ ಬೋರ್ಡಲ್ಲ ಏರ್ನ ಕೈಕ್ಲ ಪೋಪಿನ ಲೆಜ್ಜಿ ದಾ ಲೆಜ್ಜಿ ಎಂಕ್ಲೆ ಒಂಜಿ ಬೇಲೆ ಮಲ್ಪರ್ ಲೆಜ್ಜಿ. ಆಕ್ಚುಲಿ ವೀಡಿಯೋಸ್ ಪೂರ ಮಲ್ತಿದಿತ್ತೆ ಎಡಿಟಿಂಗ್ ದ ಬೇಲೆ ಆವೊಂದಿಜ್ಜಿ ಅಂಚನೆ ಒಡೆಗಾಂಡಲ ಪಿದೈ ಪೋಡು ಎನ್ನನಾಗ ದಾದಾಂಡಲ ಒಂಜಿ ಹೆಲ್ತ್ ಪ್ರಾಬ್ಲಮ್ ಹೆಲ್ತ್ ಇಶ್ಯೂಸ್ ಪೂರ ಶುರು ಆಪುಂಡು. ಅತ್ತೆ ರಾಜರೇ ಪ್ಲಾನ್ ರಡ್ಲ ಪ್ಲಾನ್ ಪೂರ ಮಲ್ತಿತ್ತ ಒಡೆಡೆ ಪೂರ ಪೋಡು ಪ್ಲಾನ್ ಮಲ್ತುಂಡು ಐಕೋಸ್ಕರ ದಾದ ಪೂರ ಬೋಡ ಪೂರ ಪೂರ ಮಲ್ತದ. ಬಟ್ ಇಂಚೆನೆ ಒಂಜ ಎಂಕ್ ಹುಷಾರುಪ್ಪುಜಿ ಒಂಜ ರಾಜರಿಗೆ ಹುಷಾರುಪ್ಪುಜಿ ಅಂಚ ಅಂಚ ಆಪುಂಡು. ಸೊ ಬಾಲೆಲ ಆಕ್ಚುಲಿ ಯಾರ್ಲ ಮೆಡಿಸಿನ್ ಇರ್ಲೆ ಸಂಜೆ ಅಂದ್ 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 ರಡ್ಡ್ ಜನಕ್ಲ ಚಾಲು ಸಮಸ್ಯೆ ಬಂಡ ಒಂಜಿ ಮೂಜಿ 4 ವಾರ ಕಂಟಿನ್ಯೂ ಉಪ್ಪುಂಡು ಬೊಕ್ಕ ಒಂಜಿ ವರ್ಷ ಉಪ್ಪುಜಿ ಅಂದ್ ಅಂಚ ಆಯ್ತಾ ಮೆಡಿಸಿನ್ ಪವರ್ ಉಲ್ಲೆ ಅಂಚ ಅಂಚ ಆದ್ ಗೈಸ್ ಮಸ್ತ್ ದಿನ ಅಂಡೆ ಬ್ಲಾಗ್ ತೂಕ ನನ್ನ ಅಂಚ ಆವಂದೆ ನನ್ನ ಆಪುಜಿ. ತುಲೆ ಅಂಗಲ ಸಾನ್ವಿ ತುಲೆ ಪಾತೇರ್ ನಂಗೆ ಜೋರ್ಡ್ ಪಾತೇರು ದಾದಿತ್ತು ದಾದನ್ ಪರಿಂಡು ಆ ಬರೀಲೆ ಪೋಲೆ ಅಲ್ಲಿ ಬಾ ಬರೀಲೆ ಆ ಬರೀಲೆ. ಯಾನ್ಲ ರಾಜರ್ಲಂತ ಪಿದೆ ಪೋವೊಂದುಲ್ಲ ಕೆಲವು ದಿನ ಅಂಡ್ ಯಾನ್ಲ ಪಿದೆ ಪೋವಂದೆ ಅವೇ ರಡ್ಡ್ ವಾರ ದಿಂಚ ಯಾನ್ಲ ಪೋತು ಚೆಂಚ ಪೋವೊಂದುಲ್ಲೆ. ಪೇಂಟೆ ಬತ್ತನಮ್ಮ ಕೆಲವು ಪೂರ ಸೀಸರ್ ಅಂತ ಬೊಕ್ಕ ಗಮಟೆ ಪೂರ ಆವಡಿತ್ತಂಡೆ ಅಂಚನೆ ಪೋಸ್ಟ್ ಪೋದು ಒಂಜಿ ಜ್ಯೂಸ್ ಬತ್ತ ಅಂದ್ ಬತ್ತ ಬೇರೆ ದಾಲ ತಿಂತಿಲ್ಲ ಕಿಜ್ಜಿ ಆಪ್ಷನ್ ಇಜ್ಜಿತ್ತೆ ಅದೇ ರಾಜರೇ ಅಂಚ ಅದು ಬತ್ತ ಇದೆ ಅದೇ ಮುಲ್ಪ ಒಂಚೂರು ತಲೆ ಜ್ಯೂಸ್ ಮಿನಿ ಪಾರ್ದು ಬೊಕ್ಕ ಇಲ್ಲ ಪೋಪಿನ ತೂಕ ಬೊಕ್ಕ ದಾದ ಆಪುಂಡು. ಯಾನ್ ವೈಡ್ ಆಂಗಲ್ ದೀತುಜಿ ದೀತಿಜಾರ ಮೊಬೈಲ್ ಎನ್ನ ತಿಗಲೆಡುಂಡು. ಇರ್ ಪನೋಡು ತಮ್ಮರೆ ಕ್ಯಾಮರಾಮನ್ ಪೂರ ಪನೋಡು ಒಯ್ದು ಬಕ್ಕದ ಕನಂಟಿನು ಯಾನ್ ಸರಿ ಕಟ್ ವಿಡಿಯೋ ಅಂತ ದಿಜ್ಜೇರು ಕೂಡ ಕ್ಯಾಮರಾಮ್ಯಾನ್ ನ ಪ್ರಾಬ್ಲಮ್. ಕ್ಯಾಮರಾಮ್ಯಾನ್ ಫೋಕಸ್ ಅಗೈನ್ ಫೋಕಸ್ ಅಗೈನ್. ಬಿನ್ನೀರ್ ಪೂರ ಬೈದೇರು ನಮ್ಮನಿಲ್ಲ ರಾಜರ್ನ ದೊಡ್ಡಪ್ಪ ಪೂರ ಬೈದೇರು ಸಾರಿ ರಾಜರ್ನ ಮಾವ ಬೈದೇರು ಅತ್ತೆ. ಅಂದರೆ ದೊಡ್ಡಪ್ಪ ಅಂತ ತುಡಿ. ಅಂದ್ ಎಲ್ಲ ಕೂಡ ಬನವಂತೀರ ಅಮ್ಮನಿಲ್ಲ ಎಲ್ಲ ತೂಕ ದೊಡ್ಡ ಸೀದಾ ಅಮ್ಮನಿಲ್ಲ ಪೋರೆಪ್ಪು ಗೊತ್ತಿಚ್ಚಿ ತೂಕ ಜ್ಯೂಸ್ ಪೇ ಬಾಳ್ದು ಪೋಯಿ ನಮ್ಮ. ರಾಜರ್ ಕಂತೀನಿ ತೀನಿ ಪುರ್ಸೊತ್ತಿಜ್ಜಿ ರಪಕ್ಕ ರಪಕ್ಕ ಬರ್ನಿ ಮಾರಿ. ಒಂದೇ ನಿತ್ಯ ನಾನು ಪೊರ್ತುದಿ ಎಡ ಮಾತ್ರ ಒಂದುಲ ಖಾಲಿ ಆಪುಣೆನ್ನ. ಒಂಜಿ ಎಲ್ಯ ಫ್ರೂಟ್ ಸಲಾಡ್ಲದೆ ತೊಂಡ ಮಲ್ಲ ಮಲ್ಲ ಐಸ್ ಕ್ರೀಮ್ ತಿನ್ರೆ ಆಪುಜಿದೆ ಪಂಡ ಅವು ಹೀಟ್ ಆಪುಂಡು, ಐಕೋಸ್ಕರ ಎಲ್ಯ ಐಸ್ ಕ್ರೀಮ್ ಒಂಜಿ ದೆತೊಂಡ. ಇತ್ತೆ ಮುಲ್ತುಡು ಎಂಕುಲು ಇಲ್ಲ ಪೋಡೊಂದು ಎನ್ನದಿತ್ತ, ಬಟ್ ಅಕುಲೆ ಬತ್ತೇರು ತುಲೆ ತೂವೊಂದು ಪರ್ ಸಾನಿನ ದೊಡ್ಡಲ ಚಿಕ್ಕಿಲ ಬೈದೇರು. ಮಲಿ ಒಳ್ಳೆ ಬಳಿ. ಹಾಲು ಎದುರು ಕುಳ್ದು ಒಡ್ಡಿ ಎಲೆ ಬಿಟ್ರೆ ಯಾರು ಪೂಜತ್ತ? ಕಾರ್ದಿಲೆ ಕಾರ್ದಿಲೆ ಮೆಲ್ಲ ಮೆಲ್ಲ. ಬಾಯ್ ಬಾಯ್ ತುಲೆ ಗೈಸ್, ಪಿನ್ನಿ ಚಿಕ್ಕಿ ಬೈದಾರೆ ಎನ್ನಂದಿ. ಪಿನ್ನಿ ಚಿಕ್ಕಿ ಅಲ್ಲಿ ತುಲೆ ರಕ್ಷಿತ್ ಬೈದೆ ಅಲ್ತ ಬೊಕ್ಕ ಅಮ್ಮ ಪೂರ ಬೈದೇರಿನಿ. ಜಾಲಿ ಜಾಲಿ ಅದೇ ಪಿನ್ನೇಟಿ ಬೊಕ್ಕ ದಾನೆ ಪಾತೇರು ಜಾರು ಪೋಯಿನ ಅವ್ಳಿಗೆ ಏನು ಇರೋದು ಪಾತೇರು ಜಾರ ದಾಲ ಪಾತೇರು ಜಾರ ತೈತೆ ಬೊಕ್ಕ ತುಂಬ ಪಾತೇರು ಇಜ್ಜ ಸಾಕಂಡ ಅವಳು ಆದಿದಾನಕ್ಕೆ ಪೋದು ಲಾ ಈ ಕಡೆ ಬಿರಿಯಾನಿ ಪೂರ ತಿಂದಿತ್ತು ಸಾಕಂಡ್ಗೆರೆ. ವೆಜ್ಜಾ ಇರ್ದಾನೆ ವೆಜ್ ಶುಕ್ರವಾರ ಅಂಚ. ಅಪ್ರೂಪಡೆ ಬಿಡ್ತೀನಿ, ಒಂಜಿ ವರ್ಷ ಆಯ್ತು ನಿನ್ನ ಅಮ್ಮನೇರ ನಿತ್ತಾರೆ ಒಂಜಿ ಓಲ ಇಚ್ಚಾದು. ಅದೇ ಅಂಚ ತುಲೆ ತುಲೆ ತದ್ದಿ ഞാൻ ಫೋಟೋ ತೆಪ್ಪರಣ ಖಾಲಿ ಫೋಟೋ ತೆಪ್ಪರಣ ಅಂದ ಫೋಟೋ ತೆಪ್ಪರ ಖಾಲಿ ಒಂದು ತುಲಿ ಸಣ್ಣ ದೊಡ್ಡ ಬೈದಿರಿ ತುಲಿ ಸಣ್ಣ ದಾದಿಗೆ. ಓಲ್ ಗುಂಗು ಇತ್ತು ಮಗ. ಎಂಗಲ ಪ್ರತಿಭಾ ಅಲ್ಲೆಲ್ಲ ಬೈದಿರ್ತೀರಿ. ಪ್ರತಿಭಾ ಹಾಯ್ ಮಲ್ಪ್ಲೆ. ಹಾ ಇದಾನೆ. ಓಲುಂಡ అవును. రైతు వరిపోయే రైతు వరిపోయే రైతు వరిపోయే రైతు వరిపోయే అవ్వుర్చి రైతు వరిపోయే ಆಟಗಳು ಪೋಯಿ ಆಮಂಡ್ರೆ ಪೋಯಿ. ಮಕ್ಕಳನ್ನ ಸೆಲ್ಫಿ ಅವನುಂಡು ರಕ್ಷಿತ ಇರ್ತಲೆ ಹೊಲ್ತಾ ದುಬೈದಾರ್ ದುಬೈದಾರ್ ಹೊಲ್ತಾ ಹೊಲ್ತಾರ ಹೊಲ್ತಾರ ರಕ್ಷಿತಾರ ದುಬೈದಾರ್ ಅತೆ ಅಮೆರಿಕದ. ಮುಲ್ತು ಒಂದು ಪರ್ ಒಂದು ರಾಜರ್ನ ಮಾಮೂಲ ಮಾಮಿಲ ಅಕುಲು ಬತ್ತದ ಪಿದಾಡೊಂದುಲ್ಲೆ ಇರ್ತುಲೆ ಮೂಲು ಪೋರ ಪಿದಾಡಿಯರ್. ಸೊ ಅಂಚಾದ್ ಸನ್ವಿ ಪೋನಾಗ ಪಂಡ ಅಕುಲು ಪೂರ ಎಡ್ಡೆ ಎಡ್ಡೆ ಡ್ರೆಸ್ ಮಂತುಪ್ಪುವೆರ್ ಅಂಚಾದ್ ಅಕಲ್ನೊಟ್ಟು ಪೋಪೆ ಬಂದು ಪೋಪೊಲು ಇಜಿಂಡ ಪೋರನೆ ಕೇನುಜೊಲು. ಅಕುಲು ಒಂತೆ ಒಂತೆ ಪೊರ್ತು ಇತ್ತೆರ್ ಕೇಂಡಿಜೊಲು, ಬಟ್ ಇತ್ತೆ ಪೋಪೆ ಪೋಪೆ ಪನೊಂತೊಲು. ಅಲ್ಲೆಲ್ಲ ಬಾಯ್ ಬನ್ನಿ. ಬಾಯ್ ಸನ್ನಿ ಬಾಯ್ ಪೋಲ ಅಜ್ಜನ. ಬಾಯ್ ಬಾಯ್. ಟಾಟಾ ಪೋಲೆ ದಟ್ಟ ನಕಲ್ ಟೀರ್. ಜೋರು ತಿಡಿಲು ಮಿಂಚಿಲು ಪೂರ ಬರಂದುಲ್ಲ ತಲೆ ದಡಪನಕುಲು ಪೋಯಿನಿ ಜೋರು ತಿಡಿಲು ಮಿಂಚಿಲು ಹಿಂಗೆಲ್ಲ ಸಾನ್ವಿ ತುಲೆ ಮೂಲು ಅರೆ ಜೋರು ಶೆಕೆ ಒಂದುಂಡು ಮೂಲು ಅರಿ ನಮ್ಮ ನುಂಗರೆ ಪಾಡ್ದಿತ್ತ ಅಂಚ ಅದೈಟ್ ಒಂಜಿ ಗೊಬ್ಬು ತುಲೆ. ಎಂಚಿನ ಮಲ್ಪುನ್ ಸಾನ್ಮೀರು? ಆಮ್ ಆಮ್ ಮಲ್ಪುನೆ ರಿಂಗುದಿಲ್ಲ ಆಮ್ ಪಾಡ್ನೇರು. ಹಾ ರಿಂಗುದಿಲ್ಲ ಆಮ್ ಪಾಡ್ನೆ. ಹಾಯ್ ಮಲ್ಪಿ ನಮ್ಮ ಗೈಸ್ ನಕ್ಲಿಗೆ. ಓ ಏ ಪಾಡ್ಲೆ ಪಾಡ್ಲೆ. ಬಾರಿ ಖುಷಿ, ಬಾರಿ ಖುಷಿ. ಎಂಗಲ್ನ ಬಂಗಾರಿಗೆ ಅರಿಟು ಪೂರ ಗೊಬ್ಬುನ್ ಪಂಡ. ಸೊ ಒಂತ ಅರಿ ದೀತೆ ಅರೆಗೆ ಒಂಚೂರು ಗೊಬ್ಬ ಅರೆಗೋಸ್ಕರ ಅತಿ ಸಾನು. ಹಾಂ, ಆಯ್ತಲೇ ಪಾಡ್ಲಿ, ರಿಂಗುದುಲೇ ಪಾಡ್ಲಿ. ಸರಿ ಗೈಸ್, ಇಂಥ ಬ್ಲಾಗ್ ಗೀತೆ ಯಾವೊಂದೇನುಡು. ಇಂಥ ಬ್ಲಾಗ್ ನಂಜಿ ಇಡೆಗೆ ಹೆಣ್ ಮನ್ಪುಗತೆ ಸಾನ್ವಿ, ಹೆಣ್ ಮನ್ಪುಗನ ಆವು ಪೋಯತೆ. ಓಕೆ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತನೇಟ ಸ್ಟೇ ಟ್ಯೂನ್. ಟಟ್ಟಾ, ಬಾಯ್, ಟಟ್ಟಾ, ಟಟಾ, ಬಾಯ್ ಬಾಯ್. ಎಸ್, ಜೈ.